ಶೂ ಕೊಂಡತೆ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಸ್ಯಾಟರ್ಡೇ ನಮಕ್ ಹಾಲಿಡೇ. ಇನ್ನೀತೆ ಬೆದ್ರದ ಕಂಬಳ ಉಂಡು, ಕೋಟಿ ಚೆನ್ನಯ್ಯ ಕಂಬಳ ಅಂಚ ಅಡೆಗೆ ಪೋರಂಡು ಮಧ್ಯಾಹ್ನ. ಇತ್ತೆ ಆ ಮಗುನ ಸ್ಕೂಲಿಗೂ ಬುಡ್ದು ಬತ್ತೆ ಬಸ್ ತಡೆಗೆ ಬಸ್ ಬರ್ಪುನತ್ತೆ ಅಡೆಗೆ ಅಂಚ ಒಂದಾದ ಹೇರ್ ಪೂರ ಬುಡ್ದು ಪಾತ್ರ ನೆನ್ನು ದುಪ್ಪರು ಒಂಚೂರು ಹೇರ್ ಅಂತೆ ಡ್ರೈ ವಾರ ಉಂಡು. ದಾದ ಪಂಡ ಅಶ್ವತ್ಥ ಮರ ತಡೆ ಪೋಪೈತೆ ಸ್ಯಾಟರ್ಡೇ ಅಂಚ ಒಂಚೂರು ಚಂದ ಇತ್ತಂಡು. ಚಂಡಿ ಊರಿನ ಬೊಕ್ಕ ಜ್ವರ ಶೀತ ಪೂರ ಸ್ಟಾರ್ಟ್ ಹಾಕೊಂಡು ಇಂಕಲ್ಲ ಮಮ್ಮಿ ನೆರ್ಪರು ಬೊಕ್ಕ ಅಂಚ ದಾದ ಪಂಡ ಇತ್ತೆ ಬೇಲೆ ಉಂಡು. ವೀಕೆಂಡ್ ಕ್ಲೀನಿಂಗ್ ಪೂರ ಬೇಲೆ ಆದು ಬೊಕ್ಕ ಪೋಪಿನ ಬೇಲೆ ಫಿನಿಶ್ ಮಲ್ತದ್ದು ಪೋಂಡತಿ ಊರೆಲ್ಲ ಪೋಪಿನ ಅಂಡ ಒಂಚೂರು ಸಮಾಧಾನ ಪುಂಡು. ಬೊಕ್ಕ ಬತ್ತದು ಪೂರ ಬೇಲೆ ಮಲ್ಪನ ವಹಿವಾಟತ್ತು ನಮಕ್ ಅಂಚೆ ರಪ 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 ಕೆಲಸ ಮಲ್ಪುಗ ಬೊಕ್ಕ ಕಂಬಲಾಗ ಪಿದಡು. ಫ್ರೆಂಡ್ಸ್ ಎನ್ನ ಬೇಲೆ ಪೂರ ಆಂಡ್ ಇತ್ತೆ ಕಂಬಳ ಪಿದಡ್ನಿ ಬೆದ್ರದ ಕಂಬಲಾಗ ನನ್ನ ಕಂಬಳದಲ್ಪ ತಿಕ್ಕುವೆ. ಫ್ರೆಂಡ್ಸ್ ಕಂಬಳಗೊಂದು ಬತ್ತಾ ಅಮ್ಮ ಬಂಡರು ಕೊಡ್ಯಾಡ್ಕ ಜಾತ್ರೆ ಅಂಚ ಪೋಯಿಂದು ಅಂಚ ಕೊಡ್ಯಾಡ್ಕ ದೇವಸ್ಥಾನ ಬತ್ತಾ ಒಂದು ಬಲ ಅಮ್ಮ ಫ್ರೆಂಡ್ಸ್ ಎಂಕ್ಲ ಮನಸಾಂಡ್ ನಾನು ಕಂಬಳದ ಅಡೆ ಪಿದಡ್ನಿ ಮೂಲೊಂಜಿ ಸ್ಟ್ಯಾಚು ಮಲ್ದೇರಿ ಎಪ್ಪ ಸತ್ತು ನೀನು ಇದನ್ನಟ ಬನ್ನಟ್ಟು ಇತ್ತಿದ್ದಲ್ಲ ಈ ಸತ್ತು ಮಂದಿ ತೋಜೋ ಶೂ ಕೊಂಡತೆ ಸ್ಟ್ಯಾಚು. ಫ್ರೆಂಡ್ಸ್ ಎಂಕುಲು ಕಂಬಳದ ಅಡೆಗೆ ಬತ್ತಾ ಅಲ್ಲೇ ತೋಲಿ ರಾಣಿ ಹಬ್ಬಕ್ಕನ ಮೂರ್ತಿ ಅಡ್ತೀನಿ ಆತ್ಮೀಯ ಸ್ವಾಗತ ಬಯಸೋಣ. 4:30 ಗಂಟೆಗೆ ಸರಿಯಾದ 4:15 ಗಂಟೆಯಿಂದ 4:30 ಗಂಟೆದ ಗೌರವನೀತ ನಿರ್ಮಾಣ ರೋಹಿತ್ ವೆಂಕರ್ಲಿ ಕುರಿತು ನಮ್ಮಡಪ್ಪ ಈ ಕೂಟದ ಪಾಲ್ಗೊಳ್ಳಲು ಮೊದಲೇ ಮಾತೆಲ್ಲ ಕೋಟಿಕೆನೆ ಕಂಬಳ ಕೂಟದ ಪರವಾದ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸಿಲ್ಲ. ಇರುವಾಯಿ ದೊಡ್ಡಗದ್ದು ಜಗದೀಶ್ ಶೆಟ್ಟನ ನವದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಇರುವಾಯಿ ದೊಡ್ಡಗತ್ತು ರತ್ನಾಕರ್ ಶೆಟ್ಟನ ವಂದನ ಚಾನ್ಸಲರ್ಲು ಗೌರವ ಸರ್ ಮಾರಪ್ಪ ಬಂಡಾರನ ನವದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಚೆನ್ನೈ ಗಡ್ಡೆ ಬಿಜಾರ್ ಓಟಿ ಕರೆಕ್ಟ್ ಚೆನ್ನೈ ಕೆಲವು ಗಾಡಿ ತಗಲೆ ಓಟಿ ಕರೆಕ್ಟ್ 3 ಬಿದ್ದರೆ ಕೋಟೆ ಬಾಗಿಲ್ಲ ಚೆನ್ನೈ ಕರೆಕ್ಟ್. ಸಂತೆ ಸುಮಾರುಲ್ಲ ಸಂತೆಲ್ಲ ತುಲೆ ಜಾಗ ಇಲ್ಲ ಬೇರೆ ಬೈಲಿ ಕಟ್ಟಿಗೆಲ್ಲ ಮುಡುಬಿದ್ರೆ ಬಿದಿರು ಮನೆ ಇಲ್ಲ. ಫ್ರೆಂಡ್ಸ್ ಎಂಕುಲು ಇಲ್ಲ ಬತ್ತಾ
ಕಂಬಳ ಒಂಜಿ ಆಂಡ್ ದೊಂಬಿತ್ತನು ಮಾತ್ರ ಮಸ್ತ್ ಕಂಬಳಾಗ ಆಕ್ಚುಲಿ ಬಯ್ಯಾನ ಪೋಂಡಲ ಆಯ್ತು ತೂವರೆ ಪಂಡ ಅಲ್ಪ ಒಂಚೂರು ಕುಲ್ದು ಸರಿಟ ತೂವರ ಹಾಪುಂಡು ಇಜನ ದೊಂಬುಡು ಮಸ್ತ್ ಅಂದ ಹಾಪುಂಡು ಅಂಚ ಭತ್ತ ನಾನು ಬೆದ್ರದ ಕಂಬಳಾಗ ಮಸ್ತ್ ಕಮ್ಮಿ ಪೋಪಿನಿ ಪಂಡ ಕಮ್ಮಿ ಅಂದತಿ ನಾನು ಹೊರ ಮಾತ್ರ ಪೋತೀನಿ ಆ್ಯಕ್ಚುಲಿ ಪನ್ಪೆನಿಂದ ಆಂಡೆ ಇಂಕ್ಲೆ ಪಂಡ ಕೈತಲ್ಲ ಇಂಕ್ಲ ಊರ್ದ ಐಕಳ ಕಂಬಳ ಉಂಡು ಅಂಚ ಅದು ಪಂಡ ಒಂಜಿ ವಾರ ಇಜಿಂಡ 2 ವಾರ ಗ್ಯಾಪ್ ಇಡು ಬರ್ಪೇನೆ ಬೆದ್ರದಲ್ಲ ಐಕಳದಲ್ಲ ಅಂಚ ಅದು ಎಂಕುಲು ಹೆಚ್ಚ ಅದು ಐಕಳಗೆ ಪೋಪಿನಿ ನಾನು ಹೊರ ಕಾಲೇಜ್ ಡುಪ್ಪನ ಆಳ್ವಾಸ ಡುಪ್ಪನಾಗ ಯಾನು ಜರ್ನಲಿಸಮ್ ಸ್ಟೂಡೆಂಟ್ ಅತ್ತೆ ಸೊ ಯಾನು ಐಕ್ ಡಾಕ್ಯುಮೆಂಟ್ರಿ ಬೋರ್ಡ್ ಇತ್ತುಂಡು ಐಕ್ ಒಂಜಿ ಗೋಸ್ಕರ ವಿಡಿಯೋ ಮನ್ಪರೆಗೋಸ್ಕರ ಯಾನು ಪೋದಿತ್ತೆ ದೂರ ಬೆದ್ರದ ಕಂಬಳಾಗ ಐಡ್ದೋಕ ಪೋತಿಜ್ಜಾನ್ ಇನಿಯೇ ಪೋಯಿನಿ ಅಂಚ ಎಡ್ಡ ಇತ್ತಂಡು ಪಂಡ ಅಲ್ತ ಮ್ಯಾನೇಜ್ಮೆಂಟ್ ಒಂದು ಪೂರ ಸಿಸ್ಟಮ್ಯಾಟಿಕ್ ಅದು ಎಡ್ಡ ಇತ್ತಂಡು ಸ್ಟಾಲ್ ಪೂರ ಮಸ್ತ್ ಇತ್ತಂಡು ಅವರು ಮಸ್ತ್ ಬೇತ ಬೇತ ಟೈಪ್ದ ಅಂಚ ಪೋದು ಭತ್ತ ಎಂಕುಲು ಈತೆ ಇನ್ನಿತ್ತ ವ್ಲಾಗ್ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್ ಬಾಯ್